ನಾಗಾರಾಧನೆ ಪನ್ಪುನವು ಮಣ್ಣ ಮೂಲವಾಯಿನಂಚಿನ ಸಂಸ್ಕೃತಿ ವಿಶೇಷವಾದ ಆನಿಕಾಲೊಡು ಬ್ಯಾಬಿಲೋನಿಯದ ಕ್ರಿಸ್ತಪೂರ್ವ 2000 ತಾಜೂನತ ಪ್ರಾಕಡು ಬ್ಯಾಬಿಲೋನಿಯದ ದೊರೆಕುಲು ಅಕಲ ಲಾಂಛನವಾದ ದೀದಿತ್ತಿನಂಚಿನ ಗ್ರೀಕ್ ಸಾಮ್ರಾಜ್ಯ ಇನಿ ಇಡೀ ವಿಶ್ವದ ಚರಿತ್ರೆ ನಮ್ಮ ಗುರುತ ಮಲ್ಪುನಾಗ ಆರಾಧನೆಗೊಂಜಿ ಆರಾಧನೆ ಬೊಕ್ಕ ಭಾಷೆಗೆ ಪ್ರಾಚೀನವಾಯಿನ ಪ್ರಾಕೃತ ಗುರುತಾಂದು ನಮ್ಮ ತೆರೆಯೋಡಾಯಿನಂಚಿನ ಗ್ರೀಕ್ ಸಾಮ್ರಾಜ್ಯದ ರಸ್ಕುಲೆಪಿಯನ್ ಪನ್ಪುನಂಚಿನ ವೈದ್ಯ ವಿಜ್ಞಾನದ ದೇವತೆನ ಕೈತ ದಂಡದ ಮಿತ್ತು ನಾಗಮುದ್ರೆಯಲ್ಲಿತ್ತನಿಗೆ ಅಲ್ತುಡ್ದು ಬ್ಯಾಬಿಲೋನಿಯಾ ಆದುಪಡು ಸುಮೇರಿಯನ್ ಆದುಪಡು ಈಜಿಪ್ಟ್ ಆದುಪಡು ಆಫ್ರಿಕಾ ಆದುಪಡು ಮೆಕ್ಸಿಕೋ ಆದುಪಡು ಈ ಭಾಗಡು ಮಾತ ನಾಗಾರಾಧನೆ ಒಂಜೊಂಜಿ ನಮೂನೆಡು ಅವು ಸರ್ಪದೇಗುಲಲ್ಲಿತ್ತುಂಡು ಸರ್ಪ ಲಾಂಛನಲ್ಲಿತ್ತುಂಡು ಸರ್ಪ ಮಲ್ಪುನಂಚಿನ ಬೇತೆ ಬೀದಿ ವಿಧಿಕುಲಿತ್ತುಂಡು ಸರ್ಪ ನಂಬಿಕೆಯಲ್ಲಿತ್ತುಂಡು ಅವು ಅತ್ತಂದೆ ತುಳುವ ನಾಡಿಗೆ ಬಂದಾಗ ಮುಲ್ತ ಆರಾಧನೆಯ ಪ್ರಕ್ರಿಯೆ ಭಾರಿ ವಿಶೇಷ ಅದು ತೋಜುಂಡು ನಂಗೆ ಗೊತ್ತುಪ್ಪನ ಪ್ರಕಾರ ಈ ತುಳುವ ಮಣ್ಣು ಅವು ನಾಗನಡತೆ ಜಾಲು ಎಂದು ಪುದರ್ಬಡೇನವು ಬಲಿಪ ಬಾಯಿಗೆವು ನಾಗ ಬೀದಿ ಲಕ್ಕನೆ ಈ ಮಣ್ಣಿಗೆ ನಾಗ ಪರಪ್ಪುದ ಒಂಜಿ ಸೊಲೆಕ ಉಂಡು ಅಂಚಾದು ಈ ಮಣ್ಣನ್ನು ಪ್ರಾಚೀನರು ನಾಗರ ಕಂಡ ಅಂದಲೇ ಇದ್ದೇರು ನಾಗಕುಲ ಅಂದಲೇ ಇದ್ದೇರು ಬಹುಶಃ ನಾಗಾರಾಧನೆని ಇತು ವೈವಿಧ್ಯಪೂರ್ಣವಾದ ಮಲ್ಪುನಂಚಿನ ಕುಡೊಂಜಿ ವಾ ಸೀಮೆಲೆ ಇಜ್ಜಿಂದೆ ನಮ್ಮ ಪನೋಡಾಪು ಮೂಲು ನಡಪುನಂಚಿನ ಪಾಣಾರ ಸಮುದಾಯದ ಡಕ್ಕೆ ಬಲಿ ಹಿಡ್ದು ಪಡುಬಿದ್ರೆಡು ನಡಪುನಂಚಿನ ಡಕ್ಕೆ ಬಲಿ ಹಿಡ್ದು ಪತ್ತದು ನಾಗಮಂಡಲ ಮುಟ್ಟಲ ಮೂಲು ಮಲ್ಪುನಂಚಿನ ಮೇರ ಸಮುದಾಯದ ಕುಂದಾಪುರ ಸೀಮೆದ ಕಾಡ್ಯನಾಟ ಕಾಡ್ಯ ಪಂಡ ಕಪ್ಪು ಸರ್ಪ ಅಂದರ್ಥ ಕಾಳಿಂಗ ಸರ್ಪ ಅಂದ ಆ ಕಾಡ್ಯನ ಗೊಬ್ಬುನು ತೋಪುನಂಚಿನ ಕಾಡ್ಯನಾಟಡ್ದು ಪತ್ತದು ಮಂಜೇಶ್ವರಡ್ದು ಕಾಸರಗೋಡು ಸೀಮೆ ಮುಟ್ಟ ನಡಪುನಂಚಿನ ಬೈಲಬಾಕೂಡೇರ್ನ ಸರ್ಪಕೋಲ ಮುಟ್ಟಲ ನಾಗಾರಾಧನೆಗೆ ಮೂಲ ವೈವಿಧ್ಯತೆ ಉಂಟು ಇಡೀ ಬದುಕಿಗೆ ತನು ಕೊರ್ಪುನ ಶಕ್ತಿ ಕೊರ್ಪುನಂಚಿನ ದೇವೆರಾದು ನಾಗನು ನಂಬುವೆರು ಮಣ್ಣದ ಶಕ್ತಿ ಅದು ನಾಗನು ಒಂಜಿ ಬೆನ್ನಿದ ಪರಿಕಲ್ಪನೆಗೆ ನಮ್ಮ ತೂಂಡ ಬೆನ್ನಿದ ಮಣ್ಣದ ಶಕ್ತಿ ಇருந்து ಕೇಂಡ ಅವನಾಗೆ ಆ ಬೆನ್ನಿಗೆ ಬೋಡಿತ್ತಿನಂಚಿನ ನೀರ ಸಂಪುನು ಕೊರ್ಪುನ ಏರಂದು ಕೆಂಡ ಯಕ್ಷ ಅಂಚಾದು ನಾಗ ಬೊಕ್ಕ ಯಕ್ಷ ರಡ್ಡು ಒಟ್ಟು ಸೇರ್ದು ನಾಗ ಬೆರ್ಮೇರ್ನ ಪರಿಕಲ್ಪನೆ ಆಂಡು ಈ ಬೆರ್ಮೇರು ಪನ್ಪುನಂಚಿನ ಒಂಜಿ ಕಲ್ಪನೆನೇ ಭಾರಿ ವಿಶೇಷ ಈತ ಬಗ್ಗೆ ಭಾರಿ ವ್ಯಾಪಕವಾಯಿನ ಚರ್ಚೆ ವಿದ್ವತ್ ವಲಯಡ ಆತನು ಅಂಚಾದು ಯಕ್ಷ ಪನ್ಪುನ ಶಬ್ದೊಡ್ದೆ ಜಕ್ಕ ಪನ್ಪುನ ಶಬ್ದ ಬತ್ತುಂಡು ಐಡ್ದೆ ಡಕ್ಕೆ ಆದವು ಡಕ್ಕೆ ಬಲಿ ಆಂಡು ಪನ್ಪುನ ವಾದಲುಂಡು ನಮ್ಮ ಶ್ರೀಲಂಕಾ ಭಾಗಡ ಆವಡು ಉತ್ತರ ಭಾರತೋಡು ಆಪುನಂಚಿನ ಯಕ್ಷಾರಾಧನೆದ ಪರಿಕಲ್ಪನೆಡು ಪೂರ ಇಂಚಿನ ನಾಗಾರಾಧನೆದ ಗುರುತಲ್ಲೆ ನಮ್ಮ ತೂವನೊಲಿ ಅವು ಮೂಲು ಬರ್ಪುನಂಚಿನ ಬೆರ್ಮೇರ್ನ ಆರಾಧನೆಗಳ ಮೂಲ ಪ್ರೇರಣೆ ಆತನು ಪನ್ಪುನಂಚಿನ ಆಧಾರ ನಮ್ಗೆ ತಿಕ್ಕುವ ಇಂದು ನಾಗಾರಾಧನೆದ ಪಾತೆರ ಅಂಡು